പേരെന്തോ ഭരത് ഭരത് ബൈ ടാറ്റാ ബൈ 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 ബ്രോ ബൈ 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 ബ്രോ ബൈ നിന്നെ പോ ബൈ കാണാവേ Yo, okay, alright guys. Hi bro. Yo, okay, alright guys. Inita ವಿಷಯದ ಪಂಡ ಇನ್ನೊಂದು ಕೇರಳ ಲಾಸ್ಟ್ ದಿನ ಇತ್ತೆ ನಮ್ಮ ಊರಿಗೆ ಹೋಗಲ್ಲ. असली असली ಓಕೆ ಆಲ್ರೈಟ್ ಗೈಸ್ ಮೂರು ರೋಡ್ ಸೈಡ್ ಒಂಜಿ ಪೋನ ಬೀಚ್ ತಿಕ್ಕೊಂಡು ಒಂದು ಆಲಪುರ ಬೀಚ್ಗೆ ಸೊ ಇದು ಮುಟ್ಟ ಜೆತ್ತಿತ್ತೆ ಒಂದು ಬೀಚ್ ಬಂದಾಗ ಲೆಕ್ಕ ಇನ್ನಿ ಪೋಪಿನ ಅದನ್ನ ಇಡೇ ಪೋದು ಬೊಕ್ಕ ಬೊಪ್ಪಿನ ಇಟ್ಟಿತ್ತ ಆಡನೆ ಅರ್ಜೆಂಟ್ ಓವಡೆ ಆಪ್ ಸೊ ಇತ್ತ ಚೂರು ಜಪ್ಪೆ ಲಕ್ಕ ತಿಕ್ವೆ ಓಕೆ ಆಲ್ರೈಟ್ ಡೂಡ್ ಎಂಕುಲ್ ಮ್ಯಾಪ್ ತೊಗೊಂಬತ್ತ ಮಾರೆ ಮೂಲ್ತೂನಾಗೆ ದೊಡ್ಡ ಕಡಲೆ ತೋಜೊಂದುಂಡು ಚೂರು ಮ್ಯಾಪ್ ಮರ್ಲು ಕಟ್ಟಾನೆ ಎಂಕ್ಲೆ ಆಂಡ ಮಲ್ಲೆ ಜಡ್ಡ ವ್ಯೂ ತಿಕ್ಕೊಂಡು ಅದೇ ಎಡ್ಡನ್ ಬೀಚ್ ಸೊ ಇತ್ತೆ ಕರೆಕ್ಟ್ ಮ್ಯಾಪ್ ಆದ್ರೆ ಪೋಪ ಓಕೆ ಡೋಡೊಂದು ಮೊಲ್ತ ಬಾರಿ ಮಲ್ಲ ಮಾಲ್ ಲೂಲು ಮಾಲ್ ತುಲೆ ಕೊಚ್ಚಿ ಡಿಪ್ಪುನೊಂದು ಎಂಗುಲ್ ಕೊಚ್ಚಿಗೆ ರೀಚ್ ಆಯ್ತಾ ಏತನ್ ಟೈಮ್ ಅವಳು ರಡ್ಡರ್ ಎಕ್ಕಿದಲ್ದ ಮೂಲ ಐನ್ ಕಾಲಕ್ಕೆ ಕೊಚ್ಚಿ ಮುಟ್ಟದ ಒಂದು ಲುಲ್ಲುದ ಹೆಡ್ ಆಫೀಸ್ಗೆ ನೋಡಿ ಆಲ್ರೈಟ್ ಗೈಸ್ ಇತ್ತಲ್ಲ ಸೇಮ್ ಮರಣಿದ್ದಾನೆ ಸಿಚುವೇಶನ್ ಹೊಡಿಕೆ ಬರೋದುಂಡು ಅಂಡ ಜಾಗಿದ್ದಿ ಅದ ವೇಚ ಆಯ್ತಾ ಸ್ವಲ್ಪ ತಂದಲ್ಲೇ ಇಲ್ಲೇ ತೋಜು 5 ಇಂಚಿ ಇಲ್ಲೇ ಪೂರ ಓಕೆ ಡೂಟ್ ಫೈನಲಿ ಒಂಜಿ ಜಾಗ ಬತ್ತ ಓಕೆ ಆಲ್ರೈಟ್ ಡೂಟ್ ಸ್ವಲ್ಪ ತುಂಡಲ್ಲಿ ಜನ ತೂಂದಿಲ್ಲ ಮಾರ ಅಂಚಿಡ್ ಪೋಂದಲ್ಲ ಇಂಚಿಡ್ ಪೋಂದಲ್ಲ ಬಾರಿ ಬಂಗೊಂಡು ಕೇರಳಡೆ ಅದು ಜೊತೆ ಕೇರಳ ಬನ್ನ ನಾನು ನೀರೇ ಫರ್ರೆ ಅಲ್ಲಿಂದೆ ತೀರವಡು ತುನ ಸ್ವಲ್ಪ ಮಿತ್ತದು ಫುಲ್ ದಿನ ಫುಲ್ ತಗೊಂಡಿದ್ದೆ ಮೂರು ಜನಗೆ ಅಜ್ಜೆ ಮುಲ್ಪಂಜಿ ರೋಡ್ ಉಂಡು ತೋಪಿನ ಇನ್ನಿಲ್ಲ 1 ಕಿಲೋಮೀಟರ್ ನಡತಾನ ಅಂದಿತ್ತೆ ಒಳ್ಳೆ ಜಾಗನೇ ಸಿಕ್ಕೊಂಡಿದ್ವಿ ಏಕೆ ಸಮುದ್ರ ಗೂಗಲ್ ಮ್ಯಾಪ್ ಅಂಜಿ ಇಂಚಿನ ಅಲ್ಪ ಒಂದು ಆದ್ನ ನೀರು ಕೊಟ್ಟಿನ ತೋಜೊಂದು ಸೊ ತೂಕ ಪೋಯ್ ಫೈನಲಿ ಡನ್ ಒಂಜಿ ಅಂಗಡಿ ಎದುರು ಮಲ್ತ ಯಾರು ನಾನು ಮಾರ ಪಾಪ ಯೋ ಆಲ್ರೈಟ್ ಗೈಸ್ ಫೈನಲಿ ಡನ್ ಅಲ್ಪೊಂದು ಯಾರು ನಾನು ಬಂದಿತ್ತೇನೆ ಅಂಗಡಿ ಇತ್ತೇನೆ ನಂಗೆ ಅದು ಜಾಗ ಇತ್ತೇನೆ ಹೋಯ್ನಿ ಭಾರಿ ಬಂಗೊಂಡು ಕೇರಳ ಬತ್ತಂಡ ನೆಕ್ ಮಾತ್ರ ಬೊಕ್ಕ ಮಾತ್ರ ಓಕೆ ಯಾಕಂದ್ರೆ ಅಲ್ಪ ಅಲ್ಪ ಇಲ್ಲೇ ಕಟ್ಟದಿತ್ತೆ ತುಲೆ ಸ್ವಲ್ಪ ತುಂಡಲ್ಲಿ ಇಲ್ಲನೇ ತೋಜು ಏನ ಜಾಗ ಸೊ ಅಣ್ಣ ದುಂಪೋಯ್ ಅಜ್ಜರೇನ ತಗೊಂಡಿಲ್ಲ ಹಾಯ್ ಚಲೆ ಚಲೆಗ ಚಲೆ Yo, alright, dude, ಸ್ವಲ್ಪ ಕೇರಳ ಬಲ್ಸಮರ ಬಂದಿದೆ ಬಲ್ಸಮರ ಆನ್ಲ ಬಂದು ಆದ್ಮೇಲೆ ಮೂಡಿತ್ತು ಚೋಲ್ ಜೊತೆ ಇಲಾಖೆ ಕಾಲ ಪಾತ್ರೆ
ಆಲ್ರೈಟ್ ಗೈಸ್ ಇತ್ತಂಕುಲು ಅಲ್ಪ ಪೋದು ಸರ್ಬತ್ ಪಾರ್ದು ಒಂಚೂರು ಪಂಜೆ ಪಾರ್ದು ಬತ್ತ ನನ್ನ ಹೋಪಿನ ಎದುರು ಗೌತಮ್ ಬಂದು ವಿಡಿಯೋ 15 minutes ಮಲ್ಪುಂದು ಎನ್ನ ಕೋಡೆಲ್ಲ ಆಯ್ಜಿ ಮರಂದಲ್ಲ ಆಯ್ಜಿ ಸೊ ಒಂದು ವಿಡಿಯೋ ಉಂಟಲ್ಲ 15 minutes ಮಲ್ಪರ ಟ್ರೈ ಮಲ್ಪೆ ತೂಕ ಎದುರು ಪೋಯಿ ಕುಡಂತೆ ಬಡಾನ ಒನಸ್ ಮಲ್ಪರ ಮುಲ್ ಕಟ್ಕಂದೀತ ಪಂದು ಅಕ್ಲಿಗೆ ಮತ್ತೆ ಕೊಂಡ್ರಂಗ್ ಅಂದಿನಿ ಆಯ್ತು ಅಲ್ದ ಸೆಂಕುಲೆ ತಿಂದು ಖಾಲಿ ಮಲ್ತಾಡು ಸೊ ಚೇಟ ನೀರ್ ಕಂಡ್ರೈತೆ ಪಂಡ ಮಿಡ್ಲಡ್ ಬೊಕ್ಕ ಇತ್ತನೆ ಟೈಮ್ ತುಲೆ ನನ್ ಎಡ್ಮ ಇವಾನ್ ಅದೇ ಬಸ್ ಎಡ್ಮ ಇವಾನ್ ಸೋಡು ಬೊಕ್ಕ ಎಂಗುಲ್ ಮುಂದಿತ್ತ ಎಂಗುಲ್ ತ್ರಿಶೂರ್ಡ್ ಇಲ್ಲ ಮುಲ್ತುದ್ ನಲ್ಲ 300 ಕಿಲೋಮೀಟರ್ ಚೇಟೆ ಬತ್ತೆ ನೀರ್ ಪತ್ತೊಂದು ಮುಲ್ತುದ್ ನಲ್ಲ 310 कितना 300 किलोमीटर्स है ना 323 किलोमीटर ಉಂಟು ಕುಡ್ಲಾಗ್ ಸೊ ಬೋಡಪ್ಪಂದಲ್ಲ ಮಂಜಿ ಬಾರ್ರೆ ನಾನು ಎದುರು ಹೋತಿಕ್ಕಗ ಸೋಡು ಇತ್ತ ಮಲ್ಪ ರೋಡ್ ಸೈಡ್ ಒಂಜಿ ಬಂಜಿ ಪಾಡ್ರ ಅಂತದ ಬಡ ಒಂದು ದಾದಲ್ಪ 12 ಗಂಟೆ ಅಂಚ ತಿನ್ತಿಕ್ಕುವ साले इधर से तू ड्राइविंग कर मुझे थोड़ा व्लॉगिंग करना है मतलब बात करना है यो ऑलराइट ಎಂಗಲಿತ್ತೆ ಬಿರಿಯಾನಿ ತಿಂದಾನ್ ಸೇದಿತ್ತೆ ಬಿದಲ್ದು ಪೋಂದುಲ್ಲ ನಲ್ಲ 210 ಕಿಲೋಮೀಟರ್ ಕವರ್ ಮಲ್ಪರಂಟು ಸೊ ಬೋಪಿನ ನೆಟ್ ಮ್ಯಾಪ್ ಅಡಿಯುತ್ತೇವೆ ನಲ್ಲೊಂಜಿ 5 ಗಂಟೆ ತೋಪೊಂದು ತೂಕ ಪೋಯಿ ಬೊಕ್ಕ ವಿಷಯದ ಬಂಡ 1 ಮಿನಿಟ್ ಅವನು ಗೊತ್ತು ಜನ ದಿನ ಪೋಯಿ ತಕ್ಕ 2 ಮಿನಿಟ್ ಕಮ್ಮಿ ಆಗೋದಿತ್ತೆ ರೀಸೆಂಟ್ ಬಿಟ್ಟು ಬ್ಲಾಗ್ ಬೊಕ್ಕೆ ಹಂಗೆ ಎಲ್ಲ ಬಿಟ್ರೆ ಆಗುತ್ತೆ ಬಂಡ ಎಲ್ಲ ಬಂಡ ನಿಕ್ಲಿಗೆ 2 ದಿನ ಹತ್ತಿರ ಮರಣಿ ಬಿಟ್ರೆ ಹತ್ತಿಜಿ ಹೆಂಗೆ ವಿಡಿಯೋ ದಾಯಿ ಪಂಡ ಇತ್ತೆ ಪೋಂದುಲ್ಲದ ಅಂಚಿಲ್ಲ ಬೊಜ್ಜ ಇದೆ ಬೊಕ್ಕ ವಿಷಯದ ಬಂಡ ದಾದಲ್ಪ ಮಾರೆ 15 minutes ಓಕೆ ಗೌತಮ್ ಬಂಡೆಗೆಲ್ಲ ಸೀನಿಯರ್ ಡೂಡ್ ಯಾವ ಸೆಂಟರ್ ಜನ ಎಡ್ಡೆ ಇತ್ತ 15 minutes ಆವಡದು ದಾದಲ್ಪ ನಾ ಗಾಯನ ಬಗ್ಗೆ ಪನೊಂದಿಲ್ಲ ಎಡ್ಡೆ ಸಜೆಷನ್ ಮಲ್ಪೆಂಕ್ ಒಂದು ಮೆಲ್ಲ ಬಂದ ಓಕೆ ಡೂಡ್ ಹೆಂಗೆ ರ್ಯಾಪ್ ಮಾತು ದಾಲ ಮಿಸ್ಟೇಕ್ ಇತ್ತಲ್ಲ ಆಯ್ನೆ ಬಂದೆ ರ್ಯಾಪ್ ರೆಕಾರ್ಡ್ ಆಯ್ತು ಸುರುಕ್ ರಫ್ ರೆಕಾರ್ಡ್ ಕಡಬಿಡ್ತೀನಿ ಹಾಗೆ 2 ರ್ಯಾಪ್ ಮಾಡ್ದೆ ಇದು ಮಟ್ಟ ಹಾಗೆ ಆಯ್ತಲ್ಲ ರೀಸೆಂಟ್ ಹೆಂಗೆ ಉಂಡದೆ ಅವೆಲ್ಲ ಸುರುಕ್ ಹಾಗೆ ಕಡಬಿಡ್ತೀನಿ ಆಯ್ತಾ ಬೀಟ್ ಡಿಜಿಂದ ಪಂತಿನಾಯೆ ಐಕ್ ಕುಡೊಂಜಿ ಬೀಟ್ಗೆ ಆ್ಯಕ್ಚುಲ್ ಅವು ಸುರುಕ್ ಬೇತನ್ ಇತ್ತಲ್ಲ ರ್ಯಾಪ್ ಬೊಕ್ಕೆ ಇವೇ ಪನ್ನಕ್ಕೆ ಕೂಡ ಚೇಂಜ್ ಮಲ್ತಿ ಸೊ ಬೊಕ್ಕಿತ್ತ ಡೈಲಿ ಬ್ಲಾಗ್ ಮಲ್ತೊಂದುಲ್ಲೆ ಐಕ್ಲ ಆನೆ ಹೆವಿ ಸಪೋರ್ಟ್ ಮಲ್ತೊಂದುಲ್ಲೆ ಮಲ್ಪು ಬ್ರೋ ದಿನಾಲು ವೆಯ್ಟ್ ಮಲ್ತೊಂದುಲ್ಲೆ ಅಂಚ ಸೊ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲೆ ಎಂಕ್ ಡೈಲಿ ಬ್ಲಾಗ್ ವ್ಯೂಸ್ ಇಟ್ಟದಲ್ಲ ತಿಕ್ಕೊಂದಿಜ್ಜಿ ಮಲ್ಲ ಜಾನಲ್ಲ ಪಂಡ ಸಪೋರ್ಟ್ ಪಂಡ ಜತ್ ಒಂಜೆಟ್ಟ ಪಂಡಿತ ಅಭಿ ಏನು ಇಡೋ ಮುಟ್ಟದು ವಿಡಿಯೋಕ್ಕೆ ಕಮೆಂಟ್ ಮಾಡ್ದು ಜನ ಇತ್ತೆ ಬರ ರೀಸೆಂಟ್ ವಿಡಿಯೋ ಕಮೆಂಟ್ ಮಾಡ್ದು ಬಕ್ಕ ಬರೋದಿಲ್ಲ ಬ್ರೋ ನೆಕ್ಸ್ಟ್ ವಿಡಿಯೋ ಬ್ರೋ ಮಲ್ಪ ಪಂಡ ತುಯಿನಕ್ಲಿಗೆ ಇಷ್ಟ ಹಾಕೊಂಡು ಏನು ಪಂಡ ಫುಲ್ ಪನ್ನಟ್ಟಂಗೆ ಗೊತ್ತಾಗ್ಬಿಡು ವ್ಯೂಸ್ ಒಂಜಿ 10 ಅವಡು ಇರುವನೇ ಅವಡು ಆ ಇರುವ ವ್ಯೂಡು ತುಯಿನ ಇವರು 2 ಜನ ಪಂಡೆ ಅವಡು ಆಯ್ತು ಒಂಜಿ ಫೀಲ್ ಬೇತಡು ಪಂಡ ಗೌತಲ್ ಅನ್ಪೆ ನೆಕ್ಸ್ಟ್ ವಿಡಿಯೋ ವೇಟ್ ಮಾಡ್ತಾರೆ ಅಪ್ಪ ಹೆಂಗ್ಲ ಖುಷಿ ಆಗ್ಬಿಡು ಓಕೆ ನಲ್ಲ ಮಲ್ಪ ಒರಿ ಪಂಡೆ ಅವ ಹಿಂಗೆ ಆತೆ ವಿಡಿಯೋ ವ್ಯೂಸ್ಲ ಬೋಡು ದಾಲೆ ತುಯಿನಟ್ಟಿ ಏರಂಡಲ್ಲ 1-2 ಜನ ಪಂಡ ಆದಿ ಸಮಾಧಾನ ಬೊಕ್ಕ ದಾದ ಅನ್ಪಿನಿ चेटा 15 minutes वीडियो होना चाहिए कुछ सजेशन बोलो नहीं तो लास्ट में ये डालना चाहिए लाइक सब्सक्राइब कमेंट उसको ही कितना वीडियो होता है उतना रखने का बाकी पूरा लाइक सब्सक्राइब बक्यान मಕ್ಕಳೇ ಮಸ್ತ್ ಮಿಸ್ ಮಾಡ್ತೋಣ ಮಾರ ನಮ್ಮ ಚಾಪ್ರಿಗೆ ಪ್ರತೀಕ್ ಸಂತು ಬಕ್ಕ ದಿಲೀಪ್ ಅಣ್ಣೆ ಸ್ವಾತಕ್ಕ ನಮ್ರತಕ್ಕ ಆರಂಜಿ ಸರ್ಕಾರದ ಅನ್ನಭಾಗ್ಯ ಎತ್ತಿಲಕ ಸೊ ಮಸ್ತ್ ಮಿಸ್ ಮಾಡ್ತೊಂದಲ್ಲೇ ಮಲ್ಲ ಜಿತ್ತೆ ಪೋಪಿನದ ಎಲ್ಲ ತಿಕ್ಕುವರು ಯಾರಿದ ಮುಟ್ಟು ಇಂಜನ್ ತೋದು ಪಾತೇರೆ ಅಪ್ಪ ನಿಮಗೆ ಒಂದು ಟೇಸಿಗೆ ಆತ ವಿಡಿಯೋ ಮಾತ್ರ ಒಂದು ಸೆಲ್ಫಿ ರೆಕಾರ್ಡ್ ಮಾಡ್ದಿನ ದಾಯ್ ಪಂಡ ಕೈಟ್ ಬಂದು ಉದ್ದಾಸನ ಹಾಕೊಂಡು ಅಲ್ಪದಿತ್ತೆ ಓಕೆ ಕ್ಯಾಮರಾ ಬೊಕ್ಕದಾದ ಬೊಕ್ಕ ಹೆಂಗಲ್ಲ ಮಾತ್ರ ಫೋಟೋಗ್ರಫಿ ನಂಗೆ ಇನ್ಸ್ಟಾ ಪೇಜ್ ಉಂಟು ಫಾಲೋ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಪಂಡ ನಮ್ಮಿದ್ದ ಸ್ಟುಡಿಯೋ ಆನ್ ಬೋಲು ಪರಪಾಟ್ ಅಂಚ ಮಾತೆಲ್ಲ ಸಪೋರ್ಟ್ ಮಾಡ್ಕೊಡು ನಾಳಿತ್ತಿನ ಪಲ್ಲೆ ಫಂಕ್ಷನ್ ಡಿಸ್ಕ್ರಿಪ್ಷನ್ ನಂಬರ್ ಮಾಡುವೆ ಸಂತಣ್ಣನ ಎನ್ನ ಪ್ರತೀಕ್ನ ಬೇರೆ ಕಾಲ್ ಮಲ್ತು ಬಂಡಲ್ಲ ನಡಪ್ಪ ಸೊ ಬೊಕ್ಕದಾದುಂಟು ಬೊಕ್ಕ ಮುಲ್ಪ ಅವಿ ಕೇರಳ ಕಡೆ ಹೆವಿ ಬಸ್ ಎತ್ತುಂಟು ಸೊ ಬೊಕ್ಕ ಒಂಜಿ ಯಾನಿದ್ದ ಬ್ಲಾಗ್ ಮಲ್ಪುನ ಬರ್ಪುನ ಬೊಕ್ಕ ಅಂಡಲ ಮಲ್ತು ಬರ್ತೀನಿ ಪೋಯಿನೊಂಡ ಉಳಿತ್ತಿನೊಂಡು ಇರ ಬರ್ಪುನ ಇಂಜಿನ್ ಪಂಡೆ
ತೂಪೇರು ಬಿಡ್ತಾರತ್ತೆ ಒಂದ್ ಜನ ನೆನಪು ಕಾಪುಣಿ ನಮ್ಮ ಕೇರಳ ಪೋನ ಹಿಂದೆ ಒಂಜಿ 5 ವರ್ಷ ಬುತ್ತೂನಾಗ ಗೊತ್ತಾಗ್ಬಿಡದ ಇವೆ ಮಂಗಲಿಗಿತ್ತೆ ಮಾರಿ ನನ್ನ ಒಂದೆಂಟು ಮೆಮೊರೀಸ್ ಚೇಟ ನಮ್ಮನ್ನ ಕಾಲ್ ಕಟ್ ಮಾಡ್ತದೆ ಯೋ ಓಕೆ ಡೂಡ್ ಅವೈತೆ ಒಂದು ಚೇಟ ನಮ್ಮನ್ನ ಕಾಲ್ ಬರ್ತಾನೆ ಸೊ ಅಲ್ಪ ಇತ್ತೆ ಕಾಲ್ ಬಂದಿತ್ತೆ ಬೊಕ್ಕ ವಿಷಯದ ಮಣ್ಣ ಸೋಕ್ಷಿತ ವಿಡಿಯೋ ಬಾರಿ ಯಾರು ಜಂಟೆ ಸಪೋರ್ಟ್ ಮಾಡ್ತದಿಲ್ಲ ಡೂಡ್ ಸೀರಿಯಸ್ಲಿ ಪಣ್ಣ ಸಪೋರ್ಟ್ ಪಣ್ಣ ಅಂಜತ್ತದೆ ಒಂದು ತೂಯಿನೊಂಜಿ ಐಕ್ ರಿವ್ಯೂ ಪಂಡ ನಿತ್ತಿಲಕ ರಿವ್ಯೂ ಕೊಡು ಗೊತ್ತಾಡೆ ಒಂದು ಸರಿಜಿ ಒಂದು ಸಮಂಡು ಅಂಜ ನಿತ್ತಿಲಕ ಪಂಡ ಎಟ್ಟ ಪಂಡ ಬಗ ನಮಗೆ ನೆಕ್ಸ್ಟ್ ಅಕ್ಕಳು ಪಂಡ ಮಿಸ್ಟೇಕ್ ಮಾಡು ಆ ಟೈಮ್ ದಾದ ಪನ್ನೋಡು ಹೆಚ್ಚ ಪನ್ನೋಡು ಗೊತ್ತಾವದಿಜ್ಜಿ ಅಂಜಡು ಸೊ ಅವು ಕೆಟಗರಿ ಗೌತಮ್ ಅಭಿ ಸೋಕ್ಷಿತ್ 3 ಜನ ಹಿಂಗೆ ಸಜೆಷನ್ ಇಟ್ಟೆ ಕೊರೊಂದಿದ್ದೆ ಬೊಕ್ಕ ಅದಾದ ಪಂಡ ಏನು ಹೇಳಿ 5 ದಿನ ಕೇರಳ ಇದ್ದೆ ಸೊ ಎಂತ ದಿನ ಹೋತು ನಂಗೆ ಗೊತ್ತಾದ ಡೌಟ್ ಸೀರಿಯಸ್ಲಿ ಎಂಚ ದಿನ ಹೋತು ನಂಗೆ ಗೊತ್ತಾದ ಪಂಡ ಡೈಲಿ ಒಂಜಿ ನಮ್ಮನ್ನ ಪಾಸ ಬಂದಿತ್ತು ಸೊ ಬೊಕ್ಕ 15 ನಿಮಿಷ ಆವಡದ ಮಾರೆ ದಾದಾಲ್ ಪಡಿತ್ತೆ ಗೋಡೆ ಇಡ್ಡುತ್ತೆ ಗೋಡೆ ಚೇಟೆ ಮಾತಾಯನ ತುಂಬದ ಫ್ರೆಂಡ್ಸ್ ನಕ್ಲೆ ಮತ ಮೀಟಾಯಿ ಕಡಲಿಗೆ ತಂಪೋಪೆ ಬಂತ ಗಡ್ದಾಡಿ ಇಟ್ಟುಕೊಳ್ಳದಿ ಇನಿ ಕಾಡಲಂಚೆನಿ ಬೀಚಿಗೆ ತಂಪೋಪೆ ಅಂತ 5 ಗಂಟೆಗೆ ಲಕ್ಕರಂದು ಲಕ್ಕದು ಬೊಕ್ಕ ಅಣ್ಣಪ್ಪನ ಸುದ್ದಿಜ್ಜಿ ಬೊಕ್ಕ ಲಕ್ಕನಂಗೆ ತೂಪೆ ಗಂಟೆ ಮತ್ತೊಂಜಿ ಓಡೆ ಬೀಚಿಗೆ ಬೋಪಿನಿ ದೀಪತ್ತೆ ಮೂಗುಗು ನಾಪಜಿ ಬಂದೋಡಿ ತುಂಬ್ಯಾ ಬೋಲ 5 ಗಂಟೆಗೆ ಬೋಪಿನಿ 5 ಗಂಟೆಗೆ ಬೋಪಿನಿ ಬಂದು 11 ಗಂಟೆ ಮುಟ್ಟ ನಿನ್ನ ಸುದ್ದಿಜ್ಜಿ ಚೇಟ ಡ್ರೈವಿಂಗ್ ಇಂಜಿನ್ ಪ್ರೋ ಆತೀನಿ ಅಲ್ಪ ಮಾತ ಪೋಪಿನಿ ಬೆಳಕನೆ ಮರ್ಲಿರ್ಲಕನೆ ಊರು ಅಡ್ಡದಿಡ್ಡಿ ಪೋಪಿನಿಂದ ಲೆಕ್ಕ ಸದರ್ನದಾಗ್ಲಿಗೆ ಬಂಗೊಂಡು ಆನ ಊರುಡು ಗಾಡಿ ಬಿಟ್ರೆ ಗೌತು ಅವರಿ ಬಾರಿ ಎಡ್ಡೆ ಜನ ಎಂಗ್ಲೆ ನಟ್ಟುಗೆ ನಲಿತೊಂದಿತ್ತೆ ಆಂಡ ಇಲ್ಲಾಡಿ ಜಪ್ಪನಾಗ ಒಡಿಲ್ ಮಂಡೆಗೆ ಬೋಲ್ದು ದೇವರ್ನ ಪಾದ ಸೇರಿ ಇವನ ಆತ್ಮಗೂ ಶಾಂತಿ ತಿಕ್ಕಾಡು ಸಾಯ್ದೆ ಬದುಕಿದೆ ಗೌತನ ನಾನು ಸಬ್ಸ್ಕ್ರೈಬ್ ಮಲ್ಪೇನ ತೂಗೈತೆ ಎದುರು ಫೋನ್ದಲ್ಲೇ ನನ್ನ ಕುಡ್ಲಗೆ ಬೋದು ತಿಕ್ಕುವೆ ಚೂರು ರೆಸ್ಟ್ಗೆ ಮೊಬೈಲ್ ಚಾರ್ಜ್ ಇಚ್ಚಿ ಪಂಡ ಮ್ಯಾಪ್ ಆಡೋಡದೆ ಅಡೆ ಫೋನೆ ಮುಟ್ಟ ಹೆಂಗೆ ವಾಯ್ಸ್ಲ ಕ್ಲಿಯರ್ ಬಾಯ್ತು ನಿಜ ಗೊತ್ತಾಜಿ ಮೂಲ ಹೆವಿ ನಾಯ್ಸ್ ಉಂಟು ಸೊ ನನಗೆ ಬೋದು ತಿಕ್ಕು ಅಲ್ಪ ಹೆಂಚ ಸೀನ್ಸ್ ಸೋಕ್ಷಿತ್ ನಕೊಂಡು ಬಂದಿದ್ದು ತಿಕ್ಕು ಹೆಚ್ಚು ಬೋಲ್ತಾಪನಂದ ಗೊತ್ತಾಜಿ ಮುಟ್ಟ ನಾಗ ಸೊ ಆಲ್ರೈಟ್ ಎಗುಲಿದ್ದೆ ಫೈನಲಿ ಕುಟ್ಲ ಮುಟ್ಟಿಯ ಗಂಟೆ ಮೂಜ ಐವಾಂಡ್ ಸೊ ಇತ್ತೆ ಸೀದಾ ಸುರುಕು ಸ್ಟುಡಿಯೋ ಬೋರ್ಡ್ మన ಮೊಬೈಲ್ ಚಾರ್ಜ್ 10% ಇಟ್ಕೊಂಡು ಸೊ ಅದು ಸ್ವಲ್ಪ ದಾಲ ಸೇಮ್ ಸಿಕ್ಕಂತ ತೂಕ ಇದರಿಂದ ಏನಿತ್ತ ವಿಡಿಯೋ ಐತೆ ಹತ್ತು ದಾಲ ಪನಿಯ ಸೋಕ್ಷಿತ್ ಅವಲಿ ಮಾರೆ ಮೊನ್ನೆ ಇಪ್ಪಡು ಮಾರೆ ಇಟ್ಟಾಗಿ ನಮ್ಮ ಬಚ್ಚಿ ಆಯ್ಬಿಟ್ಟಿಗೆ ಕೈ ಪಾಡು ಶಿ కొంచెం మరలు మోర అది ముండ సా ఫోన్ పుణ్య కాండే కాలేజ్ ಬರ್ತಾನ ಇತ್ತೆಜ್ಜಿ ಇತ್ತು ಬರ್ಪೆ ಏನು ಫೋನ್ ನಾನು ಕಾಲೇಜ್ ಇಲ್ಲ ನಾನು ಚೂರು ಬಿಸಿ ಇಲ್ಲ ಹೊಟ್ಟಿಲ್ಲ ಇದು ರಾಯನನ ಸೀನೆ ಮಾರ ಕನಕವೇನ ಹೊಡೆದ ಸುರುಕು ಬರ್ತೀನಿ ಎಂಕಲೆ ಕೊರಿಯನ ದಿವಲಿ ಮೇಲೆ ತೊಂಬರ್ರೆ ಬರೋಡು ನಮ್ಮ ಅಲ್ಪಾಡ್ದು ಅವೇ ಕೂಡ ತೆಲ್ಪಂತಲೇ ಮುಸುಂಟೆ ಕೂಲಿ ತುಲಗೆ ಕೂಲಿ ಪೂಕೂಲಿ ಕೂಲಿ ಪೂಕೂಲಿ ಸೊ ಆಲ್ರೈಟ್ ಗುಡ್ ಏನಿತ್ತ ವಿಡಿಯೋ ಹಿಡಿಯುತ್ತೆ ಇವನ್ ಹ್ಯಾಪಿ ಬಂಡ ಮರ ನಿಮ್ಮ ನಾನು ಫಸ್ಟ್ ಕಾಪಿ ತೋಪದಿತ್ತು ಅವಳು ಯಾರು ಅಭಿನ ಫಲ ಬರೋದಿಲ್ಲ ಅನ್ಸರು ಅಭಿಂದೇನು ನಿಮ್ಮ ಮಾರೆ ಸೇಮ್ ಅಂಚನೆಲ್ಲ ಕುಜಲ್ ಮಾತ ಬಿಡೋದು ಅಲ್ಲ ಸೋಕ್ಷಿತ್ ಒಂದು ಚಾಪ್ರಿ ಪ್ರತಿಕೆ ಒಂದು ಗೊತ್ತುಂಡತ ಚಾಪ್ ಅದು ಬರ್ತಿರುತ್ತೆ ಅವೇ ಅಂಗುಲ್ ಕಾರ್ಲಾಗ ರೀಚ್ ಅನ್ನಗ ಏತ ಪೊಲ್ತಾದಿತ್ತೆ ಇತ್ತೆ ಏತ ಪೊಲ್ತಾತನ್ ಅಂತ ಪಗೆಲಾತನ್ ಸೊ ನನ್ನ ಒಂಚಬಿ ಮೊಬೈಲ್ ಚಾರ್ಜ್ ಖಾಲಿ ಸೋಚಿದ್ದು ಇಲ್ಲ ಇದಕ್ಕರೆ ಅಭಿದಾನ್ ನಾಚಿಗೆ ಹೇಳ್ಬಿಡು ಏನೇ ಪೊಂಡಲ್ಲ ಕಲ್ಪು ಬಕ್ಕಡೆ ಅಯ್ಯೋ ಸೋಕ್ಷಿತ್ತಲ್ಲ ಇದ್ದ ಪಾತ್ರ ರುಚಿ ಎತ್ತಿನ ಪಂಡ್ಯ ಅವ ಏನಂತ ಲವ್ ಆಗ್ಬೇಕದ ಲವ್ ಅಲ್ಲ
ಸೈಡ್ ವಾಡ್ಗೆ ಪಾಡ್ಕನ ಮಾರೆ ನಿಕ್ಲಿಗೋಲ ಮರ್ಲುಂಡ ಮಾರೆ ಇವರು ಬಂದನೆ ಕುಲ್ವನ ಮಾತಾಡಿಸಿನಲ್ಲ ಜಾಪಿನ ಹೋಗ್ತಿನ ಮಾಡ್ತಾರೆ ಸಾಂಗ್ ಲೈಕ್ ಮಿನಿಮಮ್ ಸಾಂಗ್ ಈ ಏತ್ನೆ ಲವನ ಸೋಚಿದ್ನ ಎಡಪನ ಮದ್ರಾಡಿಗೆ ಬಾಯ್ ಬಿಡಿ ಅಂತ ಜಿತ್ತೆ ಅಲ್ದ ಫನ್ ಒಂದು ಇಪ್ಪೇತ ದಾಲ ಎಲ್ಲ ಬೋದು ಸ್ಟೋರಿ ಹೊಂಡ್ರಿಪ್ ಎಲ್ಲ ತಿನ್ನಿ ಅವೇ ಇದಿರ್ಬೋದು ಯಾ ನಕ್ಲೆಗೆ ಅವ್ಳು ಬನ್ಸ್ಗೆ ಎತ್ಕೋರಿಯ ಪಿಸ್ತಗೆ ಎತ್ಕೋರಿಯ ಏನ ಪಾತಿರ ಐಕೂರ ಬಾಯ್ ಶೇ ಐಕ್ ಮನ ಬಾಯ್ ಪಾಡ್ರ ಅಲ್ಲಿ ಸೋಕ್ಷ ದಾ ತಿಂದ್ರೆ ಬನ್ಸ್ ಇತ್ತನು ಬಜಿಲ್ ಇತ್ತನು ಐಕ್ ಬಾಯ್ ಪಾಡು ಬೋದು ಅವಳು ಚೇಟನ ಬರ್ದುಂಡು ಐಕ್ ಬಾಯ್ ಮಾಡು هلا اجا الزعيم العظيم